ಬಿಲ್ಡಿಂಗ್ ಹಿಡಿದು ಲಾಗಿದೆ ಸುಸೈಡ್ ಮಂತೆ. ಐಸೈತಿಲಕ ನಾನು ಆತ್ಮ ಸೀದಾ ಸ್ವರ್ಗ ಪೋಂಡು. ಅಂಜನ ದೇವ್ರು ಕೇಂಡೇರಿ ದಾನೆ ಇತ್ತು ಬೇಗ ಬತ್ತೀನಿ ನಿನ್ನ ಟೈಮ್ ಆತು ಜತ. ಅಂಜನ ಪಂಡೆ ಯಾನ್ ಸುಸೈಡ್ ಮಂತ್ ನಂದು ದಾಯ ಪಂಡ ಎಂಕೊಂದು ಏರ್ಲ ಪ್ರೇರಣೆ ಲತ್ತು ಕಾರಣ ಲತ್ತು ಎಂಕ್ ಯಾನೇ ಕಾರಣ. ಒಂಜಿ ಗೇಮ್ ಉಂಡು ಬ್ಲೂ ವೇಲ್ ಪಂಡು. ನಮಸ್ಕಾರ, ಎನ್ನ ಮಾತು ಅನ್ನ ಕಣಕ್ಲೆ. ನಿಖಿಲ್ ಎನ್ನ ವೀಡಿಯೋ ಸುರು ತುಕ್ನಂಡ ಅತ್ತಂದ ಇತ್ನಾಟ ತೂದು ಸಬ್ಸ್ಕ್ರೈಬ್ ಮನ್ಪಂದ ಇತ್ತನಡ ತಪ್ಪ ನಿಂಕೊಂಜಿ ಸಬ್ಸ್ಕ್ರೈಬ್ ಮಂತು ಸಪೋರ್ಟ್ ಮಲ್ಪಲೆ, ಅಂಚನೆ ಲೈಕ್ ಮಲ್ಪಲೆ ಈ ವಿಡಿಯೋನ್, ಅಂಚನೆ ನಿಖಿಲ್ನ ಫ್ರೆಂಡ್ಸ್ಗಳಿಗೆ ಮತ್ತು ದೋಸ್ತನಗಳಿಗೆ ಮತ್ತು ಶೇರ್ ಮಲ್ಪಲೆ ಈ ವಿಡಿಯೋನ್ ಮಾತೆರ್ಗ್ಲ ಎತ್ತಾಡು ಅಕೇರಿ ಮುಟ್ಟ ತೂಲೆ ಬೊಕ ಎಂಚಾಂಡ್ ಪಂದ್ ಕಮೆಂಟ್ ಇಡು ಬನ್ಲೆ. ಅಂಚನೆ ಬಲೆ ಏತ ವಿಡಿಯೋ ಸ್ಟಾರ್ಟ್ ಮನ್ಪುಗ. ಒರಿ ಬಿಲ್ಡಿಂಗ್ ಹಿಡಿದು ಸುಸೈಡ್ ಮಂತೆ. ಐಸೈತಿಲಕ ನಾನು ಆತ್ಮ ಸೀದಾ ಸ್ವರ್ಗ ಪೋಂಡು. ಅಂಜನ ದೇವ್ರು ಕೇಂಡೇರಿ ದಾನೆ ಇತ್ತು ಬೇಗ ಬತ್ತೀನಿ ನಿನ್ನ ಟೈಮ್ ಆತು ಜತ. ಅಂಜನ ಪಂಡೆ ಯಾನ್ ಸುಸೈಡ್ ಮಂತ್ ನಂದು ದಾಯ ಪಂಡ ಎಂಕೊಂದು ಏರ್ಲ ಪ್ರೇರಣೆ ಲತ್ತು ಕಾರಣ ಲತ್ತು ಎಂಕ್ ಯಾನೇ ಕಾರಣ. ಒಂಜಿ ಗೇಮ್ ಉಂಡು ಬ್ಲೂ ವೇಲ್ ಪಂಡು. ಐತ ಅಕೇರಿದ ಟಾಸ್ಕ್ ಉಂದು ಪಂದಾಯ ಪಂಡೆ. ಅಂಜನ ದೇವ್ರಿಗೆ ಕೇಂಡೇರಿ ಈ ಬ್ಲೂ ವೇಲ್ ಗೊಬ್ಬುದು ಇತ ಸುಸೈಡ್ ಮಂತದ್ದು ಟಾಸ್ಕ್ ಮುಗಿತಾನ ಅಂದು ಪಂಡೆ. ಅಂಜನ ದೇವ್ರು ಪಂಡೇರಿ ತುಲಾ ಈ ಬ್ಲೂ ವೇಲ್ ಗೊಬ್ಬುದು ಈ ಸಾವು ಅಕೇರಿದ ಟಾಸ್ಕ್ ಇತ್ತೆ ಸೈತನದ ಕೈ ಎನ್ನಡ ಬತ್ತುಲ್ಲ. ಯಾನೊಂಜಿ ಟಾಸ್ಕ್ ಕೊರ್ಪೆ ಅವು ಎನ್ನ ಸುರುತ ಟಾಸ್ಕ್ ನಿಕ್ಕೈನ್ ಕೊಬ್ಬೇರು ಸಾಧ್ಯನ ಪಂದು ದೇವ್ರು ಕೇಂಡೇರು. ಅಂಚನ ಪಂಡೆ ಬೊಕ ದಾದ ಅನ್ಪುನಿ ಮನ್ಪುಡೆ ಆಪುಂಡು ಪಂದ್ ಪಂಡೆ. ಅಂಚನೆ ದೇವ್ರು ಪಂಡೇರು ತುಲಾ ಈ ಇನಿ ಸೈತಿನ ಹಿಡ್ದು ಬೊಕ್ಕ ಈ ಗೊಬ್ಬು ಸ್ಟಾರ್ಟ್ ಆಪುಂಡು. ದಾದ ಪಂಡ ಇನ್ನಿಡ್ದು ಬೊಕ್ಕ ಈ ಪೋಲ ಭೂಮಿಗೆ ನಿಕ್ಕೋಸ್ಕರ ಏರು ಬುಳಿತೊಂದಿಜ್ಜೇರು ಕಣ್ಣನೀರು ದೆತ್ತೊಂದಿಜ್ಜೇರು ಪಂದು ತೂವೊಂದು ಬಲ. ನಿಕ್ಕೋಸ್ಕರ ಏರು ಬುಳಿತೊಂದುಲ್ಲೇರ ಕಣ್ಣನೀರು ದೆಪ್ಪೇರ ಅಕ್ಕಲು ಕಣ್ಣನೀರು ದೆತ್ತದು ಕಂಪ್ಲೀಟ್ ಆನಾಟಲ ಈ ಇಡೆ ಸ್ವರ್ಗ ಪ್ರವೇಶ ಇಜ್ಜಿ. ಅಂಚ ಹಿಡ್ದಾದು ನಿಕ್ಕು ಮೂಲು ಪ್ರವೇಶ ಇಜ್ಜಿ. ಈ ಪೋಲ ಭೂಮಿಡ್ ಏರು ಮತ್ತ ನಿಕ್ಕೋಸ್ಕರ ಬುಳಿತೊಂದುಲ್ಲೇರು ಪಂದು ಸರಿಯಾದ ತೂಲ ಪಂದು ದೇವರು ಪಂಡೇರು. ತೂಲೆ ಒಂಜಿ ಎಲ್ಯ ಕತೆ ಅಂಡ ಬಾರಿ ಒಂಜಿ ತೂಪುನ ಮಟ್ಟ ಒಂಜಿ ಮಲ್ಲೊಂಜಿ ಅರ್ಥಪೂರ್ಣ ಒಂಚಿನ ಕತೆ. ಇತ್ತದ ಜನರೇಷನ್ದ ಕತೆ, ಇತ್ತದ ಜವನೇರ್ನ ಕತೆ. ನಮ್ಮ ಮಾತೆರ್ಲ ಒಂಜತ್ತೊಂಜಿ ರೀತಿಡ್ ಎಂಚಿನ ಒಂಜಿ ಟೆನ್ಷನ್ ಉಪ್ಪ ಆ ಟೆನ್ಷನ್ ಮತ್ತ ಎದುರಿಸರೆ ಉಪ್ಪುನಂಚಿನ ತಾಕತೆ ನಮ್ಮ ದೇವರು ಕೊಡ್ತೇವೆ ಮನಸ್ಸು. ಅಂಡ್ ಐನ್ ಮಾತ ನಮ್ಮ ಬುಡ್ದು ಇತ್ತದ ಜೋಕುಲು ಇಂಚಿತ್ತಿನ ಬ್ಲೂ ವೇಲ್ ಅಂಚಿಂಚಿನ ಮತ್ತು ಗೇಮ್ಸ್ ಆದುಪ್ಪು ಬೇತೆ ಬೇತೆ ರೀತಿಡ್ ಎಂಕ್ ನನ ಏರ್ಲೆಜ್ಜಿ ಏನ್ ದಾಯ ಬದುಕುನು ಏನ್ ಸೈಪೆ ಬಂದು ಸುಲಭ ಸೈಪುನಂಚಿತ್ತಿನ ಒಂಜಿ ಪ್ರಯತ್ನ ಮಂತದ್ದು ಸೈತು ಪೋಪೆ ಸೈತಿನದಕ್ಕ ಅಕ್ಲಿ ದಾಲ ಅನುಭವ ಪ್ರಪಂಚದ ಆವಂತ. ಆಂಡ ಒಂಜಿ ನೆನಪುದಿಲೆ ನಮ್ಮ ಯಾಪಲ ಎಂಚಿನ ಒಂಜಿ ವಿಷಯ ಇಟ್ಲ ಹೇಡಿತನ ಮನ್ಪೆರ ಬಲ್ಲಿ ದಾಯ ಪಂಡ ಸೈಪುನ್ ಪಂಡ ಹೇಡಿತನ ನಮ್ಮ ಐನ ಎದುರಿಸಿರ ಆವಂದೇ ನಮ್ಮ ಸೈಪುನ್ ಅಂಚತ್ತ ನಮ್ಮ ಎದುರಿಸಿದ ಈ ಪ್ರಪಂಚನ ಎದುರಿಸಿದ ಬದುಕುನ ಬದುಕನ್ ನಮ್ಮ ಬದುಕುಡು. ಈ ನನ್ನ ತೂಲೆ ನಿಕ್ಲಿ ಒಂಜಿ ನೆನಪು ದಿವೋಡು ದಾದ ಪಂಡ ನಮಕೋಸ್ಕರ ಏತ್ ಜನ ಬುಲ್ತೊಂದುಳ್ಳೇರು ಅಪ್ಪೆ ಅಮ್ಮೆ ಇಲ್ಲದಕ್ಲು ದಾಯ ಬುಲ್ತೊಂದುಳ್ಳೇರು ನಮ್ಮ ಸುಸೈಡ್ ಮಂತದ ನಮ್ಮ ಅರ್ಧಡ್ ಸೈತದ ಅಕ್ಲಿಗೆ ಅಕೇರಿ ಮುಟ್ಟ ಕೊರ್ಪುನಂಚಿತ್ತನಂಜಿ ಪ್ರೀತಿ ನಮ್ಮ ಕಳೆವಂದ ಅಂಚೆ ನಡೆದಾದು ಈ ಅಪ್ಪನಕ್ಲು ಸಂಬಂಧಿಕರು ಬುಲಿಪುನ ಮುಖ್ಯವಾದ ಅಪ್ಪೆಮ್ಮೆ ಬುಲಿಪುನಂಚಿನ ಬುಲಿಪು ಅಂತೆಜ್ಜಿ ಅಕಲು ಸೈಪಿ ಮುಟ್ಟಲ ಅಕ್ಲು ಬುಲಿತೊಂದು ಉಪ್ಪೇರು ನಂಕೋಸ್ಕರ. ಅಂಚನಾಗ ಈ ಕತೆ ಸನ್ನಿವೇಶನ ನಮಕ್ ಬರ್ಪುಂಡು. ದಾಯ ಪಂಡ ನಮಕ್ ಅಕ್ಕೇರಿ ಮುಟ್ಟಲ್ಲ ನಮಕ್ ಸ್ವರ್ಗ ತಿಕ್ಕಂದು ನಮಕೊಂಜಿ ಎಡ್ಡೆ ನಿಲೆ ತಿಕ್ಕಂದು ನಮ್ಮ ದಾಯಿ ಸೈತದ ದಾಯಿ ಸೈತದ ಬಕ್ಕ ಆವಂದೆಪ್ಪುಂಡು. ತುಳಿ ಆತ್ಮತ ಪುಣ್ಯರಿಗೋಸ್ಕರ ಆತ್ಮತ ಕಷ್ಟ ಬರೆಯರಿಗೋಸ್ಕರ ನಮ್ಮ ದಾಯ ಬಡ್ದು ಸುಸೈಡ್ ಮನ್ಪುಡು. ಈ ಕತೆ ಎಂಕ್ ಮಸ್ತ್ ಇಷ್ಟ ಅಂಡ್. ಈ ಕತೆ ನಿಕ್ಲಿಗೆ ಎಂಚಾಂಡ್ ಪಂದ್ ನಿಕ್ಲಿ ಕಮೆಂಟ್ ಪನ್ಲೆ, ಎಡ್ಡಾತನ ಎಡ್ಡೆತ್ತಿ ಪಂದ್ ಕಮೆಂಟ್ ಪನ್ಲೆ. ಅಂಚನೆ ಆತ್ಮಹತ್ಯೆ ಅಂಚಿತನ ಬೊಡ್ಚನ್ನ ತಿಂಕ್ ಮಲ್ಪುನಂಚಿನ ಸಮಯಡು ಈ ಒಂಜಿ ಕತೆ ಎನ್ನುನಂಡ ಆತ್ಮಹತ್ಯೆ ಒಂಜಿ ಬದುಕುದ ದಾರಿ ಈ ಕತೆ ಮುಟ್ಟವು ನಿಕ್ಲೇನ್ ಪನ್ಪುನಂಚಿತ್ತಿನ ನಂಬಿಕೆ ಎಂಕುಂಡು. ಅಂಚನೆ ಹಿಡ್ದಾದ್ ಯಾನ್ ಈ ಕತೆ ನಿಕ್ಲ್ನ ಎದುರು ಶೇರ್ ಮಲ್ಪುನಂಚಿನ ಪ್ರಯತ್ನ ಮಂತೆ. ಈ ಕತೆ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಅಂಚನೆ ಈ ಕತೆ ಮಾತ ನಿಕ್ಲ್ನ ಫ್ರೆಂಡ್ಸ್ ನಕ್ಲೆಗ್ ಶೇರ್ ಮಲ್ಪಲೆ. ಅಂಚನೆ ಈ ವಿಡಿಯೋ ತೂಯಿನೆಕ್ ಮಾತೆರೆಗ್ಲ ಸೊಲ್ಮೆ ಸಂತವೆ. ಜೈ ತುಳುನಾಡು.